ಶ್ರೀ ಗುರುಗಣಾಧಿಪತಯೇ ನಮಃ. ಪೊರ್ತು ಅಮೂಲ್ಯ ಸೊತ್ತು ಇತ್ತೆ ಬಡವು ಬಂಜಿ ಕೇನು ನಂಚಿದ್ನ ಒಂಜಿ ಸಂದರ್ಭ ಆಂಡಲ ನಿಖಲೆಗೆ ಒಣಸದ ಒಟ್ಟು ಒಂಜಾತ್ ಬಂಜಿ ನಿಲಿಕೆ ತೆಲಿಕೆ ಕೊರಡು ಪಂಪಿನಂಚಿದ್ನ ಲೇಸದಂಚಿಗೆ ಪೋಂದಿಲ್ಲ ಯಾನು ನಿಖಲ್ನ ಮೋಕೆದ ಯಕ್ಷಬಳ್ಳಿ ಕಡಬ ದಿನೇಶ್ ರೈ ಸದಸ್ಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಂದುಳೆ ಶರಣ್ ಕೈಕಂಬ ಪುದರ್ ನಿಖಲು ಕೇಂದುಲ್ಲರು ವ್ಯಕ್ತಿನ ತೂದುಲ್ಲರು ಇತ್ತೆ ಆರೆಡ್ದು ಮಿಮಿಕ್ರಿ ಕಾರ್ಯಕ್ರಮ ಸಿನಿಮಾ ಬೊಕ್ಕ ನಾಟಕ ರಂಗದ ಪುಗಾರ್ತದ ಕಲಾವಿದರು ದಯಮಲ್ತದ ಶರಣ್ ಕೈಕಂಬ ಮಿತ ಚಾವಡಿಗೆ ಬರೋಡು ಆರು ಕಾರ್ಯಕ್ರಮಗೂ ತಯಾರಾವಡು ಕೇಳೊಂದು ಮೇರ್ನ ಒಂಜಿ ಎಲ್ಲಿಯ ಪೊಲಪುಣ್ಣ ನಿಖಲ್ ಎದುರುದ್ದು ಒಂದಿಲ್ಲ ಇತ್ತೆ ಶರಣ್ ಕೈಕಮ್ಮ ಮೇರನ ಸ್ವಾಗತ ಮಲ್ಪೆರ ಡಿ.ಎನ್. ರಾಘವೇರು ದಯಮಲ್ತ ಚಾವಡಿಗೆ ಬರಡು ಇಕ್ಕೆ ಪನ್ಪನ ಒಂಜಿ ಹಾಸ್ಯ ರಸಾಯನವನ್ನು ನಿಕ್ಲೆಗೆ ಈ ಒಣಸದ ಪೊರ್ತುಡು ನಿಕ್ಲೆ ಕೊರಿಯರೊಲ್ಲೆರು ಶ್ರೀ ಶರಣ್ ಕೈಕಂಬ ಬೇರೆ ಸುಮಾರು 21 ತುಳು ಸಿನಿಮಾಡು ಆ್ಯಕ್ಟ್ ಮಲ್ತದೇರು ಅಂಚನೆ ಮೂಜಿ ಕನ್ನಡ ಸಿನಿಮಾಡು ಕೂಡ ಆ್ಯಕ್ಟ್ ಮಲ್ತದೇರು. ಗಂಗಾಧರ ಕಿರೋಡಿಯನ್ ಮಚ್ಚೇಂದ್ರನಾಥ ಪಾಂಡೇಶ್ವರನ್ ಬೊಕ್ಕ ಅಚ್ಯುತ ಕಲ್ಲಾಪು ಮೆಕ್ಲನ ಗರಡಿಡು ಪಳಗನಾರು ಮಲ್ಲ ನಾಟಕ ಕಲಾವಿದೆ ಬೇರೆಗೆ ಮಸ್ತ್ ಪುದರ್ ಕೊನತ್ತಿನ ಒಂಜಿ ಸಿನಿಮಾದ ಪಂಡ ಅವು ಪಿಲಿಬೈಲು ಯಮುನಕ್ಕ ಏನೊಂದು ಎಗಡ್ದಿಂಚಿ ಅರವಿಂದ ಎಣ್ಣೆತ್ತೀರಿ ಬಹುಶಃ ಏನು ನೇರವಾದ ಏನಿ ಆಜ ಬೇರೆಲ್ಲದು ಅನ್ನ ಕೈತಲ್ಲಿ ಸೆಲ್ಫಿ ದೆಪ್ಪನಗ ಆರು ಪಾರೀರಿ ವಿಷಯಲು ಮಸ್ತ್ ಉಂಡು ಆಂಡ ವೇದಿಕೆದ ಮೆತ್ತ ಏರ್ಲ ಪಾತಿರ್ದ ಅಕೇರಿಗೆ ಆ ಚಪ್ಪಾಳೆ ಬುರ್ಂಡ ಆ ಕಲಾವಿದಾಗ ಸ್ಫೂರ್ತಿಗೆ ಈತು ಜನ ಸೇರಿದಾರೆ ಪನ್ಪೆ ಎಲ್ಲ ಎಂಕುಲು ಕಾರ್ಯಕ್ರಮ ಕೊಡ್ದು ಪೋಪ ಬಹುಶಃ ಎಂಗ್ಲಿನ ಸಿನಿಮಾ ಮಾಡ್ತುವಾರೆ ಅವನಿಕುಲು ಎಂಕುಲು ಮೂಲ ಕಾರ್ಯಕ್ರಮ ಕೊಡ್ದು ಬಹುಶಃ ಎಂಕ್ ಒಯ್ಕಲ ಯೋಗ ಭಾಗ್ಯ ಬೋರ್ಡ್ಗೆ ಓವೇ ವೇದಿಕೆಡ್ ಪಾತೆರ್ನ ದಾಂಡ ಯೋಗ ಭಾಗ್ಯ ಬಗ್ಗೆ ಅಂಚ ಎಂಗಲ್ಲ ಮೋಕೆದ ಗುರುಕುಲು ದಯಣ್ಣೆ ಈ ಒಂಜಿ ವೇದಿಕೆಯನ್ನು ಕಲ್ಪಿಸಿದ್ದಾರೆ ಸುರ್ಕಾದ ಅರೆಗೆ ಸೋಲ್ಮೆಸಂದ ಒಂದು ಕಾರ್ಯಕ್ರಮ ಕೊಡ್ದಾಯಕ ಉಳ್ಳಾಲದ ಜನಕುಲು ಬಾರಿ ಎಡ್ಡೆಗೆ ಅಂಡ ತಾಟಿ ಬುಟ್ಟು ನೆಕ್ ದಾಯ ಕುರೆ ಕಟ್ಟು ಪನ್ಪಿನ ಅಪಕ್ಕೆ ಇಡ್ತೀನಿ ನಿಕ್ಲೆ ಗುಪ್ಪರವಲ್ಲಿ ವೈದ್ಯಕೀಯ ಕ್ಷೇತ್ರ ಪನ್ಪೇರು ಆರು ಬುಟ್ಟದ ನಿಕ್ಲೆ ನೋಡು ವೈದ್ಯಕೀಯ ಕ್ಷೇತ್ರ ಪನ್ಪೇರು ಹೃದಯ ಸಂಬಂಧಿತ ಕಾಯಿಲೆ ಪೂರ ದೂರ ಆಪುಣ ನನ್ನ ದಿನಕ್ಕೆ ನಮ್ಮ 300 ಸರಿ ತಾಟಿ ಬೊಟ್ಟೋಡಿಗೆ ಒಂದು ಯಾನ್ ಬಂದಿನ ಪಾತ್ರದ್ದು ಮನ್ಪೆಕ್ಕ ಅಂತಲೇ ದುಡ್ಕುನ್ ಜಾಸ್ತಿ ನಮ್ಮ ಹೃದಯ ಸಂಬಂಧಿತ ಕಾಯಿಲೆ ಪೂರ ದೂರ ಆವಡು ನನ್ನ ದಿನಕ್ಕೆ ನಮ್ಮ 300 ಸರಿ ತಾಟಿ ಬೊಟ್ಟೋಡಿಗೆ ಅಂಚೆತ್ತಂಡ ಅದು ಹೃದಯ ಸಂಬಂಧಿತ ಕಾಯಿಲೆ ಪೂರ ದೂರ ಆಪುಣಿಗೆ ಅವು ಇನಿ ಬೊಟ್ಟರೆ ನಿಕ್ಲಿಗೆ ಮಾತಾಡಲ ಅವಕಾಶ ತೆಗೆದನು ಅಂಚೆ ಪಂಡದು ನನ್ನ ನಿಕಲು ಇಲ್ಲಡಿಬೋದು ಅವಳು ಮಿಮಿಕ್ರಿ ಶರಣ್ ಬನ್ನೊಂದಿತ್ತೇರು ನಮ್ಮ ದಿನಕ್ಕೆ 300 ಸರಿ ತಾಟಿ ಬೊಟ್ಟನ್ನ ಹೃದಯ ಸಂಬಂಧಿತ ಕಾಯಿಲೆ ಪೂರ ದೂರ ಆಪಣಿಗೆ ಬಣ್ಣದ್ದು ಒಡ್ತಿರ್ತಿಕುಲು ಒಂದು ಬೊಟ್ಟು ಎರಡ ಬರಿತಿಲ್ಲದ ಕೊಲ್ನಿಕಲ್ ಇನ್ನೊಂಚೂರು ಡೌಟ್ ಉಡ್ತು ಪೇರು ಕೋಡೆ ಸರಿ ಇತ್ತಲ್ಲಿ ಇನಿ ಮರ್ಲಿರ್ಲ ಕಮಲ್ ಪಾಲ್ ಜಾಬಿನ ಬರ್ಚಿ ಪೂರ ಇರ್ಲ ನಮ್ಮ ಇನಿ ಬಾರಿ ಪೊರ್ಲ ಗಂಟದಲ್ಲಿ ನಿಜವಾದಲ್ಲ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ಕಮ್ಮಿ ರೆಡ್ ಸಾರ ಜಾಸ್ತಿ ಕಾರ್ಯಕ್ರಮ ಮಿಮಿಕ್ರಿ ಕಾರ್ಯಕ್ರಮ ಕೊಡ್ತೆ ಅವತ್ತನ್ನೇ ಯಾನ್ಲ ದಯಾನಂದ್ ಕತ್ತಲ್ ಸರ್ ಮಸ್ತ್ ವೇದಿಕೆಯನ್ನು ಪಟ್ಟಣ ದಿನಕಲು ಎನ್ನ ಗುರುಕುಲಾರು ಆಸೆ ಹಿಡ್ದು ಶುರು ಮನ್ಪೆ ನಂಗೆ ರೆಡ್ ವರ್ಷ ಇಲ್ಲಡು ಕುಲ್ದು ಒಂಜಿ ಉಂತುತ್ತಿನ ಟ್ರೈನ್ದ ಕಂಡಿದ ಕೈತಲ್ ಕುಲ್ದಿತ್ತಿಲ್ಲ ಕಾತನಿ ಎಂಗ್ಲೆಗೆ ಇಟ್ಲ ಕಲಾವಿದೇರು ಮಸ್ತ್ ಪೆಟ್ಟು ಬೂರ್ನಿ ಎಂಗ್ಲೆಗೆ ಈ ಲಾಕ್ಡೌನ್ದ ಟೈಮ್ ಪೂರ ಮಂಡೆ ಬೆಚ್ಚ ಜಾಸ್ತಿ ಅಂಡ ಅದೇ ಪೂರ ಆನ್ಲೈನ್ ಅಂಡ್ ಜೋಕ್ಲಿಗೆ ಗೊತ್ತು ಎಂಕಲ್ ಆಚಿ ನೆಟ್ಟುಲ್ಲನೆ ಏಲ್ ನೆಟ್ಟುಲ್ಲನೆ ಯಾಪ ಪಾಸ್ ಆತಿನಿಂದೆ ಗೊತ್ತು ಅಬ್ಯಾಮ್ನ ಓದಂದಲ್ಲ ಓಲು ಆನ್ಲೈನ್ ಅಲ್ಲಿ ಗೊಬ್ಬೊಂದುಲ್ಲಲ್ಲ ಓದೊಂದುಲ್ಲಲ್ಲ ಏರೆಗ್ಲ ಗೊತ್ತುಜ್ಜಿ ಮಸ್ತ್ ಮಂಡೆ ಬೆಚ್ಚ ಬೂರಿಯ ಅಜ್ಜ ಅದುಪುನಾಗ ಒಂಜಿ ನಿಕ್ಲೇನೆ ತೆಲಿಪಾರಂಜನೆ ಎಡ್ಡೆ ಅವಕಾಶ ತಿಕ್ಕೊಂಡು ಮುಂದೆ ಇದು ಖಂಡಿತವಾದಲ್ಲ ಯಾನ್ ಮಿಸ್ ಮಲ್ತೋನೋಜಿ ನಮ್ಮ ಯಾಪ ಹಾಳಾಯ್ನಕ್ಕೆ ನಮ್ಮ ಉದಾಹರಣೆ ಕೊರ್ಪ ಯಾಕಡೆ ಅರಣ್ಯ ಬಂಡೇರು ವೇದಿಕೆಡು ಮಿತ್ ಅರ ಭಾಷಣ ಮಲ್ತೊಂದು ಪುನಃ ಗೌರವನೇತರ ಭಾಷಣ ನಿಕಲು ಬಂಗಾರ ಪಸತ್ತ ಚಾಲ್ ಪಂಡೊಂದು ಯಾನ್ಲ ಪಿರಾಡ್ಕೊಲ್ಲೊಂದು ನಿಕ್ಲೇನು ಒಬ್ಸರ್ವ್ ಮಲ್ತೊಂದಿತ್ತೆ ಇತ್ತೆ ನೇಲಿಯ ತಡಪೆದಾತು ಮಲ್ಲ ಮೊಬೈಲ್ ದಿಕ್ಕದ ನಮ್ಮಡ ಐಟ್ ಬಾರ್ಲ ಪುಡಪೋಲಿ ಐನ್ ಕೆಲವೆಂತ ಒಂದುಲ್ಲೇರು ವಾಟ್ಸಪ್ ಇತ್ತೆ ಒಡೆಮುಟ್ಟ ಪನ್ನಾಗ ನಮ್ಮ ಇಲ್ಲಡೆ ನೀರು ಬತ್ತು ಜಿನ ಅಥವಾ ನುಪ್ಪು ನೀರು ಜಿನ ನಂಗೆ ಮಂಡೆ ಬೆಚ್ಚಾಪಜಿ ಒಂಜಿ ದಿನ ವಾಟ್ಸಪ್ ಬಂದವಡು
ಮಂಡೆ ಬೆಚ್ಚನೇ ಜಾಸ್ತಿ ಆಯ್ತು ನೈಕ್ ಬನ್ಪಿನಿ ನಮ್ಮ ಯಾಪ ಮಂಡೆ ಬೆಚ್ಚ ಬೂರಿಯ ಕಾರಣ ಈ ಭಾರತ ದೇಶಗೆ ಯಾಪ ಮೊಬೈಲ್ ಪನ್ಪಿನ ಪೀಡೆ ಕಾರ್ದಿಂಡದೆ ಐಡ್ ಬಕ್ಕ ಪೂರ ಜಾಸ್ತಿ ಆಯ್ತು ಒಂದು ಎನ್ನ ಜೀವನದನ್ನು ಯಾನ್ನಿ ಕಲೆ ಎದುರುದಿ ಒಂದಲ್ಲೇ ಯಾನೊಂಜಿ ಕಲಾವಿದೆ ಎನಿ ಟೈಮ್ ಎಂಕುಲು ಇಲ್ಲಡು ಪೂಜಾ ಹಿಂಗೆ ಕಾರ್ಯಕ್ರಮ ಕೊರ್ರೆ ಪೋಂದುಪ್ಪ ಅಂಚೆ ಇಲ್ಲದ ಫ್ಯಾಮಿಲಿ ಏರ್ಲ ಬಿನ್ನೇರು ಬತ್ತೇರಂಡ ಶರಣಿಜ್ಜೇನ ಆಯ್ತನ ಜಾಸ್ತಿ ಪಾತೇರು ತಿಳಿಪವನ್ ಅಂಚೆ ಒಂಜಿ ಐತಾರದ ದಿನ ಹೆಂಗೆ ಹೋಗೋ ಕಾರ್ಯಕ್ರಮ ಎತ್ತಜಿ ನಾಟಕ ಎತ್ತಜಿ ಪಿಕ್ಚರ್ ಶೂಟಿಂಗ್ ಎತ್ತಜಿ ಅಂಚೆ ಇಲ್ಲಡೆತ್ತೆ ಬಿನ್ನೇರು ಪೂರ ಬತ್ತಿತ್ತೇರು ನಾನು ಆಗ್ಲೇನು ಒಂಚೂರು ತಿಳಿಪಾಗ ಬಂಡದು ಇಲ್ಲಡು ಪೂರ ರೌಂಡ್ಗಳೊಂದು ಕಾಮಿಡಿ ಮಲ್ತೊಂದು ಪುನಗ ಐತಾರ್ದಾನೆ ರಪ್ಪ ಫ್ಲ್ಯಾಶ್ ಹಣ್ಣಿಂದ ಅದಾಂಡಲ್ಲ ಇಲ್ಲಡು ಸ್ಪೆಷಲ್ ಮನ್ಪೋಡು ಬಿನ್ನೇರು ನಕಲು ಬೈದಾರೆ ಅತ್ತ ಪಂಡೆ ಮಾರ್ಕೆಟ್ ಪೋಯೆ ಚಿಕನ್ ಮಟನ್ ಕಂತೆ ಬಾರಿ ಪೊರ್ಲುಡ ಏನು ಅಕ್ಕ ಕಚಿಪ್ ಮಲ್ತೇರು ಮತ್ತೇನು ಒಣಸಾಯ್ಲಕ್ಕನೆ ಈಗೊಂಜಿ 10 ನಿಮಿಷದ ಮಂಡೆ ಬೆಚ್ಚನು ಕಳೆಯು ನಂಚಿನ ಜಾಗ ಪನ್ನಾಗ ಆಲೋಚನೆ ಮನ್ಪಲೆ ಟಾಯ್ಲೆಟ್ ಏರ್ನ ಕಿರಿಕಿಲ್ ಪೂಜಿ ದಾಲ ಪೂಜಿ ಏತಲ ಆಲೋಚನೆ ಮನ್ಪಲಿ ಉಲಾಯ್ಬೋದು ಕುಲ್ಯೆ 5 ನಿಮಿಷದ ಪಕ್ಕ ಏನು ಅಕ್ಕ ಬಾಕಿಲ್ ಬಟ್ಟರು ಸುರ್ಮಂತೇರು ನಮ್ಮ ನಿನ್ನ ಪಿದೇಡ್ ಮೊಬೈಲ್ ರಿಂಗ್ ಒಂದುಂಡು ಯಾಪಂಡ ರಿಂಗ್ ಅಣ್ಣ ಮಲ್ಲಜಿ ಕಟ್ಟಮ್ಮ ನಾನು ಅರ್ಧ ಬೇಲೆ ಮಾತ್ರ ಹತ್ತೀನಿ ಅರ್ಧ ಬೇಲೆ ಪೆಂಡಿಂಗ್ ಉಂಡು ಪೂರ್ತಿ ಅದ್ಯಾನೆ ಬಿದೆ ಬತ್ತ ಮನ್ಪನ್ ಅದನ್ನ ಕಾರ್ಪಂಡಿರೋ ಆಫೀಸರ್ದು ನಿನ್ನ ಆಫೀಸರ್ನ ಫೋನು ಆರು ಒಂಚೂರು BP ಶುಗರ್ದಾರ್ ಮನದಾನಿ ಫೋನ್ ಎತ್ತಿಜಿನ ಸರಿ ನೆರ್ಪೇರು ಪಂಡೆ ಅಕ್ಕನ ಕುಲೆ ಖಾಲಿ ಆಲೋಚನೆ ಮಲ್ಪಲೆ ಉಲೈದ ಪರಿಸ್ಥಿತಿ ಎತ್ತಿಯನ್ನ ಬಂಗಡುಪ್ಪು ಆ ಬಂಗಡ್ಲ ಬಗ್ಗದು ಬಾಕಿಲ್ದೆಟ್ಟು ಮೊಬೈಲ್ ತಲ್ಲಿ ಇರಕ್ಕ ಮೆಲ್ಲದೆತ್ತು ಪಂಡೆ ಹಲೋ ಸರ್ ನಮಸ್ತೆ ಬಾರಿ ಮೆಲ್ಲಡು ಪಂಡೆ ಆಮೇಟಾರ ಪುಡಪ್ಪರೆ ಸುರ್ಮಂತೇರು ಹಲೋ ಶರಣ್ ನಮಸ್ತೆ ಯಾನ್ಲ ಬೊಬ್ಬೆ ಪಾಡ್ದು ಪಾತೇರ್ದು ಯಾನ್ ಕುಲ್ದಿನ ವಾಸ್ತು ಸರಿ ಇಚ್ಛತಿ ದೆತ್ತಿ ಬೈಕೆಂಡಿರು ಓಹ್ ಇನಿ ಐತಾರ ಓಲಾರ ಅಡಿಗೆ ರೂಮ್ ಉಡುಲ್ಲಾರ ಹೆಂಗೆ ಪಂಡ್ರೆ ಗೊತ್ತುಂಡ ಅಡಿಗೆ ರೂಮ್ ಅತ್ತನ್ ಪಾತೆರೆ ಮುಂದಡ್ಸಾಯ್ರಿ ಅರೆಗೂ ತೋಜಿ ಮುಲ್ಪ ದಾರ್ ಪಾತೆರೆ ಮುಂದಡ್ಸಾಯ್ರಿ ಬಾರಿ ಒಗರ್ನದ ಸೌಂಡು ಗೇಂಡು ಐತಲ ಇಕ್ಕುಲೊಂದು ಏರ್ಲ ಒಗರ್ನೆ ದಿವೇರ ಈತ್ ಪಂತ ನಿಂಗೆ ಖಂಡಿತವಾದಲ ಬೇಜಾರಾತನ್ ಅಕೇರಿ ಪಂಡೇಲಿ ಎಲ್ಲ ಆಫೀಸ್ ತಂಚಿ ಪನ್ನ ಕೊಂಚ ಅರ್ಧ ಬುತ್ತಿ ಪತೊಂಬಲ್ಲೇವಿ ಕೊನೊಂಡ ತಿನ್ವೇರ ನಮ್ಮ ಎದುರದ ಸಿಚುವೇಶನ್ ಹಾಕ್ಲೆ ಗೊತ್ತಪ್ಪಜಿ ಪರಿಸ್ಥಿತಿ ಗೊತ್ತಪ್ಪಜಿ ಕೆಲವು ರೀತಿಯ ಹಾಸ್ಯ ಅಂಜಲ ಮಲ್ಬೊಲಿ ಬಹುಶಃ ನೆಟ್ಟು ಮಸ್ತ್ ಜನ ಅಕ್ಕನಕಲು ಬೈದೇರು ಮಸ್ತ್ ಜನ ಬಹುಶಃ ದಾಂಪತ್ಯ ಕಾರ್ದೀತಿನಕುಲ್ಲೇರು ನಮ್ಮ ಊಲ ಕಲಾವಿದೆ ಮಲ್ತ ನಾವು ಅಪಹಾಸ್ಯ ಅತ್ತ ನಿಕ್ಲೇನು ತಿಳಿಪೋರ ಪಡದ ಅವು ಕ್ರಿಯೇಟ್ ಮಲ್ಪನ ಹಾಸ್ಯ ಎಂಕುಲು ಒಂಜಿ ಬ್ಯಾಂಕ್ಡ್ ಮ್ಯಾನೇಜರ್ ನಕಲು ಮ್ಯಾನೇಜರ್ ಪಂಡೇರಿಗೆ ನೆಟ್ಟ ಸ್ಟಾಫ್ ನಕ್ಲೆ ಪಂಡ ಆಯ್ತ ಉದ್ಯೋಗ ಆಯ್ತು ಉದ್ಯೋಗಿ ನಕ್ಲು ಉಪ್ಪೇರು ಅಕ್ಲಿಗೆ ಪ್ರತ್ಯೇಕವಾದ ಖಂಡನೆ ಬಡದಿ ಇತ್ತೇರಂದ ಪ್ರವಾಸ ಅದೀಕ ಸಾಧಾರಣ ಒಂಜಿ 40 ಜೋಡಿಲು ಒಟ್ಟೆಯ ಪನ್ನ 80 ಜನ ಐಟ್ ಪ್ರತ್ಯೇಕವಾದ ಖಂಡನೆ ಬಡದಿ ಪ್ರವಾಸ ಪೋಪಿನ ಗಮ್ಮತೆ ಬೇತೇನು ರಡ್ಡು ಬಸ್ ಮಲ್ತೊಂದು ಮೊನದಾನಿ ಮಡಿಕೇರಿ ದಂಚಿನ ಪ್ಲೇಸ್ಗೆ ಪೋಪೇರು ಅವಳು ಕಾಂಡೇರ್ದು ಬಯ್ಯ ಮುಟ್ಟ ಕಂಡನಿ ಬೊಡಿದಿ ಕಂಡನಿಂದ ಮನಸ್ಸು ಬಿಚ್ಚಿದ ಪಾತೀರಿಯರು ಸರಿ ಬಯ್ಯದ ಪಡ್ತಾನ ಮ್ಯಾನೇಜರ್ ಪಂಡೇರಿಗೆ ಇತ್ತೆ ಕಂಡನಿ ಬೊಡಿದಿ ನಕ್ಲೇಗೆ ಒಂಜಿ ಗೇಮ್ಸ್ ಮಲ್ಪಗ ಒಂಜಿ ಸ್ಪರ್ಧೆ ಮನ್ಪಗ ಎಲ್ಲಿ ಎಂಟರ್ಟೈನ್ಮೆಂಟ್ಗೋಸ್ಕರ ಆ ಗೇಮ್ಸ್ ದಾದ ಪನ್ನಗ ಅಕಲ್ನ ಬೊಡಿದಿನ ಅಕಲ್ನ ಕಂಡನಿ ತಟ್ಟೊಂದು 100 ಮೀಟರ್ ಬಲಿ ಪಡೋದು ಭಾರಿ ಅಪರೂಪದ ಗೊಬ್ಬು ಕೆಲವರೇ ಶಾಕ್ ಕಾಣ್ ಕೂಡ ಮ್ಯಾನೇಜರ್ ರಿಪೀಟ್ ಮಾಡ್ತಾರೆ ಅವೇ ಪ್ರಶ್ನೆಯನ್ನು ಅಕಲ್ನ ಬೊಡಿದಿನ ಅಕಲ್ನ ಕಂಡನಿ ತಟ್ಟೊಂದು 100 ಮೀಟರ್ ಬಲಿ ಪಡೋದು ಈ ಅಂಜೋಲಿ ಪೂರ ಖುಷಿ ಅಂಡಿ ಛೇ ಬಾರಿ ಅಪರೂಪದ ಗೊಬ್ಬು ಎನ್ನ ಬಡಿದಿನಿ ಯಾನು ತಟ್ಟೊಂದು 100 ಮೀಟರ್ ಬಲಿ ಪುಣ್ಯಾನ್ ಬಾರಿ ಖುಷಿ ಉಟ್ಟುಪುನಾಗ ಅಂಜೋಲು ಒಂಜಿ ಅಂಜು ಬಾರಿ ಬೇಜಾರ್ಡು ಕೈ ಮಿತ್ತು ಮಲ್ತು ಬಂಡೇರಿಗೆ ಸ್ವಾಮಿ ಈ ಸ್ಪರ್ಧೆ ಏನಾಡ್ದು ಖಂಡಿತ ಸಾಧ್ಯ ಅಜ್ಜಿನ್ ಮ್ಯಾನೇಜರ್ ಏನು ಕೈ ತಲ್ಲಿತ್ತು ಬಂಡೇರಿಗೆ ಹಾಗೆ ಸ್ವಾಮಿ 2 ಸಾಧ್ಯ ಅಜ್ಜಿ ಇರ್ನ ಬಡಿದಿನಿ ಈರು ತಟ್ಟೊಂದು ಬೋಪಿನೆಟ್ಟು ದಾದ ಅಪರಾಧ ಆತನಿಗೆ ಎದುರುದಾರ ಬಂಡೇರಿಗೆ ಅಪರಾಧ ದೇವರ್ನಾದ ದಾಲಜ್ ಯಾನ 40 kg ಎನ್ನ ಬಡಿದಿ ಸ್ವಲ್ಪ kg ಒಂದೇ ಮಲ್ಲ ಅಪರಾಧ ಒಂಜಿ ಅಲೆಯನ್ನು ತುಂಬೊಂದು ಪೊಂಡ JCP ಬರೋಡು ಈಜಿ ನಾನೇ ಬರೋಡು ಅದನ್ನ ಮ್ಯಾನೇಜರ್ ಅವರ ಬೇಜಾರಣ್ಣ ಅಂದಪ್ಪ ಪ್ರಯತ್ನ ಮಲ್ಪಲೆ ಈಜಿನ ಇರಿನ ಇಷ್ಟ ಸರಿ ಉದ್ದೋ ಗೆರೆ ಪಡೀರು ಆ ಗೆರೆಟ್ ಅಕಲ್ನಕಲ್ಲ ಕಂಡನೆಲ್ಲ ಉಂತೇರು ಅಕಲ್ನಕಲ್ಲ ಬೊಡಿದಿನ ತಟ್ಟೊಂದು ಸೆಟ್ ಬಂತೇರು ಮ್ಯಾನೇಜರ್ ವಿಸಿಲ್ ಪಾಡ್ಲಕ್ಕನೆ ಪೂರ ಕಂಡನಿ ಬೊಡಿದಿನ ಅಕಲ್ ಬಲ್ತೇರು ವಿಚಿತ್ರದಾದ ಪನ್ನಗ ಏರ್ ಆಪುಜಿ ಪಂತೇರು ತೊಲೆ ಆರು ಫಸ್ಟ್ ಬಂದೊಲೆ ನಿಗೊಲ್ಲ ಆಲೋಚನೆ ಮನ್ಪಲೆ ಮ್ಯಾನೇಜರ್ ಗೊರ ದಿಗ್ಭ್ರಮಣ ಪರಮಾಶ್ಚರ್ಯ ಇಂಚಿನಪ್ಪ ಕೇವಲ 40 kg ವ್ಯಕ್ತಿ ಸ್ವಲ್ಪ kg ಬೊಡಿದಿನ ತಟ್ಟೊಂದು 100 ಮೀಟರ್ ಬಲಿಪುನ್ನ ನಾವು ದಾಲ ಸುಲಭದ ಕೆಲಸ ಮೇರೆಗೆ ದಾದಾಂಡಲ ಒಂಜಿ ಇನಾಮು ಕೊರಡು ಪಂಡದು ಒಂಜಿ 5,000 ರೂಪಾಯಿ ಕ್ಯಾಶ್ ಆ ಪುಣ್ಯಾತ್ಮನ ಕೈಟ್ಟು ಕೊರ್ರೆಂದಾನಾಗ ಪಿರೋಡು ಕೂಡ ಜಪಸ್ವರ ಕೆಂಡಿಗೆ ಸ್ವಾಮಿ ಆ ಮೂಜಿ ಕಸ್ತಾ ಡೋಂಗಿ ಮಲ್ದೇನು ಮ್ಯಾನೇಜರ್ ಲೆತ್ ಬಂಡೇರಿಗೆ ಬಲೆ ಸ್ವಾಮಿ ಎದುರು ಬಲೆ ದಾದಿ ಸ್ವಾಮಿ ಡೋಂಗಿ ಮಲ್ದೇರು ನಿಕಲ್ನ ಎದುರುಡೆ ಕೇವಲ 40 kg ವ್ಯಕ್ತಿ ಸ್ವಲ್ಪ kg ಬುಡಿದಿನ ತಟೊಂದು ಬಲ್ತದೇರು ಪನ್ನಗ ಈರರ್ನ ಬೆರಿ ಬೊಟ್ಟದು ಪ್ರೋತ್ಸಾಹ ಮನ್ಪೊಡಿ ಅಂತ ಪನ್ನಗ ಪಿರೋದಾರ್ ಬಂಡೇರಿಗೆ ಇರ್ನ ಪ್ರೋತ್ಸಾಹ ದಂಚಿ ತೂದಿಂಡು ಆ ಆನ ಬಡಿದಿನ ಕೊಂತನ ಬೇಜಾರಿತ್ತಿಜ್ಜಿ ಆ ಮೂಜಿ ಕಸ್ತಾ ಎನ್ನ ಬಡಿದಿನ ಪತ್ತೊಂದು ಬಲ್ತಿದ್ದೀನಿ ಏನು ಅಮಸರ ಯಾಪಲ್ಲ ಐಕ್ಯ ಪನ್ಪಿನಿ ದಾನಡ ಮಲ್ಲದಾನ ಪನ್ನಗ ಅನ್ನದಾನಗೆ ಎನ್ನ ಆಸೆಗೆ ಬಂಡ ಅವು ನಿಧಾನ ಒಮ್ಮೆಲ್ಲ ಅಮಸರ ಮಲ್ಪೋಚಿ ಮುನ್ನಡಿ ಇಂಜಿ ಪುತ್ತೂರು ಕಾರ್ಯಕ್ರಮ ಹೋಗ್ತಿತ್ತೆ ಮೆಮಿಕ್ರಿ ಕಾರ್ಯಕ್ರಮಗೂ ಎನ್ನ ಊರು ಕೈಕಮ್ಮದಂಚಿ ಬಹುಶಃ ನಿಕ್ಲು ಪೂರ ಕೆಂದು ಪರ ಪೊಳಲಿ ಕೈಕಮ್ಮದಂಚಿ
ಯಾನು ಬಸ್ಸೇ ಬೋದಿತ್ತೆ ಟೂ ವೀಲರ್ ನಂದ ಕೆಲವು ರೋಡ್ ಸರಿ ಇಜ್ಜಿ ಬಂಡದು ಬಸ್ಸೇ ಬೋದಿತ್ತೆ ನಮ್ಮ ಕುಡ್ಲದ ಸ್ಟೇಟ್ ಬ್ಯಾಂಕ್ ಬರ್ನ ಮಾತೆರೆಗಳು ಗೊತ್ತನು ಒಂಜಿ ಬಸ್ಸು ತಂಗದನ ಮಾತ ಕೊಡಿದಲ್ಲ ಬಸ್ ಬಂತು ಉಂತುನು ಆ ಸ್ಟೇಟ್ ಬ್ಯಾಂಕ್ ಅಲ್ಪ ಪುತ್ತೂರು ಬತ್ತ ಜತ್ತೆ ನನ್ನ ಎನ್ನ ಊರದ ಬಸ್ ಬತ್ತಾರ ನನಗೆ ಒಂಜಿ ಅವಗಡ ದಾದ ಬನ್ನಗ ಒಂಜಿ 25-30 ಜವಣೇರು ಸೇರಿದು ದಾದನ ಏರಿಯಾಗೆ ದಾದನ ಆತನ ಗಲಾಟಾಪಿನ ಸನ್ನಿವೇಶದಲ್ಲ ಕೈತನ್ ಕ್ಯೂರಿಯಾಸಿಟಿ ಜಾಸ್ತಿ ಅನ್ನ ಕುತೂಹಲ ಜಾಸ್ತಿ ಅನ್ನೆಂಡ ಪಾಪ ಏರಿಯಾಗ್ಲ ದಾಲ ಆತನ ತೂಕ ಬಂಡದು ಮೆಲ್ಲ ನಿಲ್ಕೆರೆ ಅಂದ್ ಪೋಪೆ ಏರಿಯಾಗ್ಲ ದಾಲ ಆತುಜಿ ಒರಿ ಮೊಬೈಲ್ಡ್ ಪಾತರೊಂದು ಈ ಮೇಡ್ದು ಆಮೇಡ್ದು ಈ ಮೇಕ್ ಬಂದುಲ್ಲೇ ಹಾಗೆ ಸಂಗತಿಯೇ ಗೊತ್ತು ಜನ ತೂದು ತಿಳ್ತೊಂದುಲ್ಲೇರಂದು ಮಾನಸಿಕ ಆದ ಬೋತುನ್ ಜವಣೇರಿ ಐಕೆ ಇತ್ತೆ ಪನ್ಪೇರು ಶಾರ್ಟಡ್ ಪುಂಡಿನ್ ಲವ್ ಈಸ್ ಬ್ಲೈಂಡ್ಗೆ ಲವ್ ತಲ್ಪ ಇಲ್ಲದ ಕೊಲ್ಲ ಬೊಡ್ಚಿ ಅಪ್ಪೆಮ್ಮೆ ಬೊಡ್ಚಿ ಮೆಗ್ದಿ ಬಲಿ ಬೊಡ್ಚಿ ಖಾಲಿ ಹಾಲು ಒರ್ತಿ ಇತ್ತಿಂಡಾರು ಆ ಮಲ್ಪು ಮುರಣಿ ಅವು ಆಯ್ನ ಸನ್ನಿವೇಶನ ನೆಗಲೆದುರು ಮಂತ ತೋಚಿಪೋಯ ಬಹುಶಃ ನಿಕ್ಲೆಗ್ಲ ತೆಲಿಗೆ ಬರು ಒಂದು ಮುರಣಿ ಕುಡ್ಲ ನಡತಿನ ಘಟನೆ ಹಲೋ ಪಡೆ ಕಾಲೇಜ್ ತಿಂಚು ಬೈಜೆ ತುಯ್ಜೇನ ಬೈಕ್ಡೆ ಬರೋಂದಿತ್ತೆ ಆ ನಮ್ಮನೆ ರೇಸ್ ಮಂತದ್ದು ನಿನ್ನ ಫ್ರೆಂಡ್ ತುಯ್ಯ ಅಲ್ಲಿಯ ರೀಚಾರ್ಜ್ ಬದ್ದಲ ಬಗ್ಗೆ ಹೆಂಗದಲ್ಲ ಎಂಚಿನ ಮಲ್ಪ ಎಂದೇ ಗೊತ್ತುಜಿ ಇಂದೇಕ ಮನ ಪೇರು ಮಾನಸಿಕ ಅಂದ್ ಆ ತರ್ತನಗೆ ನೆನ್ನೆ ಆ ಇಲ್ಲಡ್ ಪೊಣ್ಣನ ಅವಸ್ಥೆ ಎಂಚ ಪೊಂಡೋಲಿ ಏರ್ಲಿತ್ತನ ಪಾತಿರುಜಿ ಇಲ್ಲಡ್ ಪೇರೆಂಟ್ಸ್ ಏರ್ಲಿತ್ತಂಡ ಈಜನ ಅಣ್ಣನ ಏರ್ಲಿತ್ತನ ಪಾತಿರು ಖಾಲಿ ಈತೆ ಬರ್ಪಿನ್ ರೀಚಾರ್ಜ್ ಮಲ್ತಿನೇ ಬಲ್ಲೆದಿತ್ತು ನೋಡು ಒಂದು ಮಾತಾಡಿ ಕೊನೆಗೆ ಗೇರು ಮರದಲ್ಲಿ ನೇತಾಡಿ ಮಲ್ಲಗ ತೆಲ್ದೊಂದು ಪುಲೆ ಆಯುಷನ್ ಜಾಸ್ತಿ ಮಲ್ಪುಲೆ ತಾಟಿ ಬೊಟ್ಟುಲೆ ಪನೊಂದು ಮಿಮಿಕ್ರಿ ದಂಚಿ ಬರ್ಪೆ ಬಹುಶಃ ಎಕಡೆ ಕಾರ್ಯಕ್ರಮ ಶುರು ಹೊಡಿತಂಗ ನರೇಂದ್ರ ಎಣ್ಣೆ 10 ಗಂಟೆ ಫೋನ್ ಬಂದಾರ ಕರೆಕ್ಟ್ 11 ಗಂಟೆ ನಂಗೆ ಉಪ್ಪುಲೆ ತಾನು ಎಂಚ ಬೈದೆ ಬಂಡದ ಎಂಕಲ ಗೊತ್ತು ಜನ್ನಲ್ಲ ಒಂದು 5 ನಿಮಿಷ ಅಲ್ಲಕ್ಕ ನಂಗೆ ಲೇಟ್ ಅಣ್ಣ ಅಣ್ಣ ನರೇಂದ್ರ ನನಗೆ ಹಿಡಿದು ಬಿಡ್ದೀನಿ ಬಿನಿ ಏರು ಬಂಡದು ರಾಕೆಟ್ ಸ್ಪೀಡದ ಲಕ್ಕ ಬತ್ತದ ಕರೆಕ್ಟ್ ಟೈಮಿಗೆ ಎತ್ತಿದ್ದು ಬಹುಶಃ ನಮ್ಮ ಸುಮ್ಮಕ್ಕ ನಕಲು ತಿಕ್ಕಿ ರಂಜನೆ ರಕ್ಷಾದ ಬೋಳ ನಕಲು ಕರೆಕ್ಟ್ ಟೈಮ್ ಬೈದಾರು ಬಂಡೇರು ಅಂಜದು ಪುನಗ ಇತ್ತೆ ವೇದಿಕೆ ಸರಿಯಾದ ತಿಕ್ಕದನ್ನ ನಾನು ಒಂದು ಪೊರ್ತು ನಿಕಲು ಕಾತೊಂದು ಪಾರ್ ಏತ್ ಪೊರ್ತು ಬಗ್ಲು ಅವಳು ಒಣಸವಾಯಿ ಓಪನ್ ಮಾಡ್ತೀರ ಜಾಬಿನ ಬರ್ಚಿ ಕರೆಕ್ಟ್ ಟೈಮ್ ಒಪ್ಪೋಯಿ ಮನೊಂದು ಮಿಮಿಕ್ರಿ ದಂಚು ಬರ್ಪೆ ಬಹುಶಃ ನಮ್ಮ ಕನ್ನಡ ಚಲನಚಿತ್ರ ನಟರು ಅಂಚನೆ ರಾಜಕಾರಣಿಲು ಈ ವೇದಿಕೆ ಬತ್ತದ ಕಾಲ್ಪನಿಕವಾದ ಅಕ್ಲೆಗಲ್ಕಲೆ ಒಂಜಿ ಡೈಲಾಗ್ ಕೊಡ್ತಾನೆ ಎಂಚಪ್ಪ ಅಂತ ಬೇರಂದು ಬಹುಶಃ ನಮ್ಮ ಮಾತೆರ್ಲ ಸಿನಿಮಾ ರಂಗ ತೂಪ ಸಿನಿಮಾ ತೂಪ ಐಟ್ಲ ಬಾರಿ ಪುತ್ರ ಪುಗಾರ್ತೆ ಬಡದಿನಂಚಿನ ಸಿನಿಮಾ ಪನ್ನಗ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಅಭಿನಯ ಮಲ್ದಿನಂಚಿನ ಮುಂಗಾರು ಮಳೆ ನೆಟ್ ನಮ್ಮ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಆ್ಯಕ್ಟಿಂಗ್ ಮಲ್ತಿದ್ದೇವೆ ನಿಗ್ಲೇನು ತಿಳಿಪಾರೆ ಬಡೋದು ನಮ್ಮ ನೆಟ್ ಹಿರಿಯ ನಟರು ಅಂಜನ ಇತ್ಯದ ನಟರು ಅಂಚನೆ ರಾಜಕಾರಣಿಲು ಮಿನಿ ಅಭಿನಯ ಮಲ್ದ್ವೇರೆ ಅಕಲ ಶೈಲಿ ಬಂತು ನೆಂಚ ಬಂತು ಎಂದು ಕುಲ್ ದಿನಲ್ತೆ ಇಮ್ಯಾಜಿನ್ ಮಲ್ಪುಲೆ ಅಂಡ ಕಲಾವಿದಾಗ ಗೊತ್ತಪ್ಪನ ಭಾಷೆ ಆಶೀರ್ವಾದ ಪ್ರೋತ್ಸಾಹ ಅದ ಪನ್ನಗ ಮಿಮಿಕ್ರಿದ ಅಕೇರಿಡಿ ನಿಕಲ್ನ ತಾಟಿನ್ಗೆ ಏನೊಂದು ಐದು ದುಂಬು ಏರ್ನ ಪೂರ ಕೈಟ್ ಟೆವೆಲ್ ಉಂಡು ಖರ್ಚಿ ಪೊಂಡು ದಯಮಲ್ತದ್ದು ಪತ್ತೊನ್ಲಿ ಇತ್ತೇನೆ ಯಾನ್ ಪನ್ಪೆ ಬಹುಶಃ ಇನ್ನಿತ ಈ ಮಲ್ಲ ವೇದಿಕೆಡು ನೆಗ್ಲಿನ ತಿಳಿಪಾದು ಅಕೇರಿಗೆ ಅನಗ ಒಂಜಿ ಮ್ಯಾಜಿಕ್ ಮಲ್ತದ್ದು ಪೋಪೆ ಅವ ನಿಕಲ್ನ ಮನಸ್ಸು ಒರಿಯೋಡು ನಾಂಡ ಏರ್ನ ಪೂರ ಕೈಟ್ ಟೆವೆಲ್ ಉಂಡು ದಯಮಲ್ತದ್ದು ದಿರ್ತು ಪತ್ತಲೆ ಕೆಲವೇರು ದೆಪ್ಪರಕೇನು ಜೇರು ಅಲ್ಲಿ ಇರಡೆ ಟೆವೆಲಿನ ಬೊಡ್ಚಿದೆ ಇಟ್ಟು ಪುಡಿತ ಕಲೆ ಉಂಡು ನಾನು ಜಾಬಿನ ಬೊಡ್ಚಿ ಇಜ್ಜಿ ಎರಡಲ್ಲಿ ಪುಡಿ ಪೂಜೆ ಆಸೆಗೋಸ್ಕರ ಮಾತ್ರ ಬಂಡೆ ದಯಮಲ್ತದ್ದು ಟೆವೆಲ್ ಇತ್ತಿನಕಲ್ ದಯಮಲ್ತದ್ದು ದಿರ್ತು ಪತ್ತಲೆ ಬಂದೊಂದು ಮಿಮಿಕ್ರಿ ದಂಚಿ ಬರ್ಪೆ ತೋಜಿನಕ್ಕ ಅಮಲ್ಲ ಬೈರಸಿ ಎಸ್ ಅವನ್ ಕೈಟ್ ಪತ್ತೊನ್ಲಿ ಬಕ್ಕ ವಿಷಯ ಬನ್ಪೆ ಚೂರು ಶಾರ್ಪ್ ಅನ್ಪ್ಲೆಗೆ ಬಸ್ ಶಾರ್ಪ್ ಚೂರು ಡಿಲೇ ಪಡೆ ಮೈಕ್ ಚೆಕ್ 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 ಲೈಟ್ ಡಿಲೇ ಕೊರ್ಲಿ ಮೈಕ್ ಚೆಕ್ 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 ಪದ್ಮಭೂಷಣ ಡಾಕ್ಟರ್ ರಾಜ್ಕುಮಾರ್ ಮುಂಗಾರು ಮಳ್ಳಡ ಅಭಿನಯ ಮಲ್ದಿರಡ ಅರ್ಣ ಶೈಲಿಡ ಬಂತ ನೆಂಚ ಬಂದ್ವರೆಂದು ಡಾಕ್ಟರ್ ರಾಜ್ಕುಮಾರ್ ಡಗು ಗೆಜ್ಜೆ ಸದ್ದು ಬಿಕನಾಸಿ ಬಳೆ ಆ ರಾಸ್ಕಲ್ ದೇವದಾಸ್ ಗಂಟೆ ಸದ್ದು ಕೇಳಿ ಕೇಳಿ ದರಿದ್ರ ಹಾಟಲ್ಲಿ ದೊಡ್ಡ ಗಾಯ ಆಗಿದೆ ಕಣ್ರಿ ಬಚ್ಚರ್ಗೆ ತಲೆಯಲ್ಲಿ ಗಾಯ ಆಗಿ ಆ ಗಾಯ ಕ್ಯಾನ್ಸರ್ ಆಗಿ ಕಡೆಗೊಂದಿರೋ ಡಾಕ್ಟ್ರು ತಲೆಡೆ ತೆಗಿಬೇಕಾದ್ರೆ ಅದ್ರಲ್ಲಿ ಈ ರೀತಿಯ ಇದಿಲ್ ಈ ಹಾಟ್ ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಬರಬರತ್ತೆ ಕೇರ್ಕೊಂಡ್ರು ನೀವು ಸಿಗೋದಿಲ್ಲ ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ ಏನ್ ಕುಳಿತುಕೊಂಡ ಮುಖ ನೋಡ್ತೀರಿ ಕಲಾಭಿಮಾನ ದೇವರುಗಳೇ ಹೊಡೆಯಲ್ವೇನೆ ಚಪ್ಪಾಳೆನ ಏನ್ ಹೇಳ್ತೀರಿ ಅಲ್ವೇ ಥ್ಯಾಂಕ್ ಯು ಸರಿ ಯಾರಂಚ ಬಂಡೇರಡ ಬಹುಶಃ ಏನಿ ತಾಟಿ ಬೊಟ್ಟೆರ್ಲ ಆತು ತಿಂದು ಬೈಚಿ ಅರ್ಥೋಜುಡು ಬಹುಶಃ ಬೇಗ ಸುರ ಹತ್ತನದೆ ಎನಿವೆ ಬೊಕ್ಕ ಬಂಜರ ಉಂಡು ಒಣಸನಾಗ ಬನೊಂದು ನಮ್ಮನ್ನು ಬುಡ್ದು ಬೋತಿನ ಅಂಚಿನ ಬಾರಿ ಮೇರು ನಟೆ ಬನ್ನಗ ಅಟೋ ರಾಜ ಬಿರುದಾಂಕಿತ ಕರೆಕ್ಟೆ ಕಿಂಗ್ ಶಂಕರ್ನಾಗ್ ಅರ್ಣ ಶೈಲಿಡು ಬಂತನೆ ಎಂಚ ಬಂತವರೆಂದು ಅಟೋ ರಾಜ ಬಿರುದಾಂಕಿತ ಕರೆಕ್ಟೆ ಕಿಂಗ್ ಶಂಕರ್ನಾಗ್ ಎಲ್ಲರೂ ನಮಸ್ಕಾರ
ರಘು ಗಜ್ಜ ಸದ್ದು ಬಿಕ್ಕರಾಸಿ ಬಳ ರಾಸ್ಕಲ್ ದೇವದಾಸ್ ಗಂಟೆ ಸದ್ದು ಕೇಳಿ ಕೇಳಿ ದರಿದ್ರ ಹೋಟೆಲ್ ದೊಡ್ಡ ಗಾಯ ಆಗಿದೆ ಕಣ್ರಿ ಮನುಷ್ಯನ್ಗೆ ತಲೆಲೆ ಗಾಯ ಕ್ಯಾನ್ಸರ್ ಆಗಿ ಕಡ್ಕೊಂಡಿರೋ ಡಾಕ್ಟರ್ ತಲೆನೇ ತೆಗಿಬೇಕಂತ ಅದ್ರಲ್ಲಿ ಹೃದಯ ಇದೆಲ್ಲ ಯಾಟಂತ ಇದೆಯಲ್ಲ ಅದ್ ಕೈ ಹಾಕೊಂಡು ಪರ ಅಂತ ಕೆರ್ತೊಟ್ರು ನೀವು ಸಿಗೋದಿಲ್ಲ ಯಾಕಂದ್ರೆ ಟೈಮೇ ಖರಾಬ್ ಆಗದೆ ಏನ್ ಹೇಳ್ತಾರೆ ಕಲಾಭಿಮಾನ ದೇವರುಗಳ ಬರ್ಲೆ ಥ್ಯಾಂಕ್ ಯು. ಸರಿ ಆರಂಚ ಬಂಡೆರಡ ಕುಡೊಂಜಿ ಬಿರುದಾಂಗಿದ ಬ್ಯಾರು ಬೇರು ನಡೆ ಟೈಗರ್ ಬಿರುದಾಂಗಿತ ಪ್ರಭಾಕರ್ ಆರ್ನ ಶೈಲಿಡ್ ಬಂತಡೆ ಎಂಚ ಬಂತುರೆಂದು ಟೈಗರ್ ಪ್ರಭಾಕರ್ ಮನುಷ್ಯ ತಲೆಯಲ್ಲಿ ಗಾಯ ಕ್ಯಾನ್ಸರ್ಗೆ ಡಾಕ್ಟರ್ ತಲೆ ತೆಗಬೇಕಂತಾರೆ ಅಂತ ಅದ್ರಲ್ಲೇ ಹೃದಯ ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಪರ ಅಂತ ಕೇಳ್ಕೊಂಡು ನೀವು ಸಿಗೋದಿಲ್ಲ ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ ಏನ್ ಮುಖಂಡ ಒಡಿರೆ ಚಪ್ಪಾಳೆ ನನ್ನ ಟೈಗರ್ ಬರ್ಲೆ ಸರಿ ಮೇರೆ ಹಂಜುಪಡ ನಮ್ಮ ಒಂತೆ ಇತ್ತದ ಕಲಾವಿದರೆಂದು ತೊನ್ನಂಡ ನಮ್ಮ ಆಟ್ರಿ ಕೀರು ಶಿವರಾಜ್ ಕುಮಾರ್ ಅರ್ಣ ಶೈಲಿಡ್ ಪಂತನ ಇಂಚ ಬಂದ್ವರೆಂದು ಆಟ್ರಿ ಕೀರು ಶಿವರಾಜ್ ಕುಮಾರ್. ಹಲೋ ನಮಸ್ಕಾರ. ನಿಮ್ಗೆ ಗೆಜ್ಜೆಸೋದು ಆ ಬಿಕ್ಕಟಸಿ ಬಳೆ ಆ ರಾಸ್ಕಲ್ ದೇವದಾಸ್ ಗೆಜ್ಜೆಸೋದು ಕೇಳಿ ಕೇಳಿ ಆ ದರಿದ್ರ ಆಟಲ್ಲಿ ದೊಡ್ಡ ಗಾಯ ಆಗಿದೆ ಕಣ್ರಿ. ಆ ಬಚಗೆ ಆ ಗಾಯ ಆಗಿ ಆ ಕ್ಯಾನ್ಸರ್ ಆಗಿ ಕಡಿಮೆ ಡಾಕ್ಟರ್ ತಲೆ ಸಿಗ್ಬೇಕಾದ್ರೆ ಅದ್ರಲ್ಲಿ ಆ ಹೃದಯ ಆ ಇದಿಲ್ ಹಾರ್ಟ್ ಇದೆಯಲ್ಲ ಅದ್ ಕೈ ಹಾಕೊಂಡು ಆ ಪ್ರಬಲ ಕೇಳ್ಕೊಂಡು ಸಿಗೋದಿಲ್ಲ. ಯಾಕಂದ್ರೆ ಟೈಮ್ ಖರಾಬ್ ಆಗೋಗಿದೆ. ಒಳ್ಳೇದಾದ್ರೆ ಒಳ್ಳೆ ಚಪ್ಪಾಳೆ ಬರ್ಲೆ. ಥ್ಯಾಂಕ್ ಯು. ಸರಿ ಪಿಕ್ಚರ್ ಆಕ್ಟರ್ ನಕಲಿ ಒಂಚೂರು ಬರೀಕಿದಿಕ್ಕ ಬೊಕ್ಕಲೆ ಇಪ್ಪುಗ ಹಿಡಿದು ಮುಂಚೂರು ರಾಜಕಾರಣಿಯಲ್ಲಿ ಇಪ್ಪುಗ ಬನ್ನಾಗ ನಮ್ಮ ದುಂಬುದು ಮುಖ್ಯಮಂತ್ರಿ ಆಯ್ನಂಚಿನ ಯಡಿಯೂರಪ್ಪರು ಈ ಕಾರ್ಯಕ್ರಮ ಬೈದೆರಡು ಅರೈಡ ಒಂದು ಸಿನಿಮಾದ ಡೈಲಾಗ್ ಮನ್ಪಾದನ್ನ ಆರೇಂಚ ಬಂತಿರೋ ನಮ್ಮ ಮಾಜಿ ಮುಖ್ಯಮಂತ್ರಿ ಯಡಿಯೂರಪ್ಪ. ಬಜೆಟ್ ಗೆದ್ದಲಲ್ಲಿ ಗಾಯ ಕ್ಯಾನ್ಸರಾಗಿ ಕಡಗದಿರೋ ಡಾಕ್ಟರ್ ತಲೆಡೆ ತೆಗಿಬೇಕಾದರೆ ಅದರಲ್ಲಿ ಹೃದಯ ಯಾಟದ ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಬರಬರದಿ ಕೇರ್ಕೊಳ್ಳೋದು ವಿರೋಧ ಪಕ್ಷದವರ ಕೈವಾಡ. ಇಲ್ಲಿ ಬರ್ತಾ ಇದ್ದಕ್ಕದ ಎಲ್ಲ ಹಬ್ಬಗಳಿಗೆ ಯಡಿಯೂರಪ್ಪ ನಮಸ್ಕಾರ ಏಟ್ರಿ ಬೇಕಾದ್ರೆ ನೋಡ್ತೀರಿ ಒಡರಿ ಚಪ್ಪಾಳೆ ಬರ್ಲೆ. ಥ್ಯಾಂಕ್ ಯು. ಸರಿ ಯಾರು ಅರೆಡ್ದಲ ದುಂಬುದು ಮುಖ್ಯಮಂತ್ರಿ ಒಳ್ಳೆಯರು ನಮ್ಮ ಸಿದ್ದರಾಮಯ್ಯ ಅರ್ಣ ಶೈಲಿಡ್ ಬಂತನೆ ಇಂಚ ಬಂತಾರೆ ನಮ್ಮ ಮಾಜಿ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ. ಮಜ್ಜರ್ಗದಲ್ಲಿ ಗಾಯ ಕ್ಯಾನ್ಸರಾಗಿ ಕಡ್ಕೋದಿರದೆ ಡಾಕ್ಟರ್ ತಲೆನೇ ತೆಗಿಬೇಕಾದರೆ ಅದರಲ್ಲಿ ಅದರಲ್ಲಿ ಹೃದಯ ದಿಲ್ ಹಾರ್ಟ್ ಅದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಬರಬರದಿಗೆ ಗೋಳುದು ವಿರೋಧ ಪಕ್ಷದವರ ಕೈವಾಡ. ಇಲ್ಲಿ ಸೇರಿದಂತ ಎಲ್ಲ ಬಂಧುಗಳಿಗೆ ನಿಮ್ಮ ಸಿದ್ದರಾಮಯ್ಯ ನಮಸ್ಕಾರ ಓಡಿರಿ ಚಪ್ಪಾಳೆ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಸರಿ ಆರಂಚ ಪಂಡೆರಡ ನಮ್ಮ ಮಾಜಿ ಪ್ರಧಾನಮಂತ್ರಿ ಒಳ್ಳೆಯರು ಬಹುಶಃ ಕುಮಾರಸ್ವಾಮಿಗೆ ಜನ್ಮ ಕೊಡ್ತಿನಾರು ದೇವೇಗೌಡರು ಆರ ಈ ಸಂದರ್ಭದ ಈ ಪಿಕ್ಚರ್ ಡೈಲಾಗ್ ಬಂತಾರೆ ಅರ್ಣ ಶೈಲಿಡ್ ಇಂಚ ಬಂತಾರೆ ಮಾಜಿ ಪ್ರಧಾನಮಂತ್ರಿ ದೇವೇಗೌಡರು. ನಿಲ್ಲಮ್ಮ ಡೈಲಾಗ್ ಇದೆ. ಮನುಷ್ಯನಿಗೆ ತಲೆಯಲ್ಲಿ ಗಾಯ ಕ್ಯಾನ್ಸರ್ ಆಗಿ ಕಡಗೊಂದಿನ ಡಾಕ್ಟ್ರು ತಲೆನೇ ತೆಗಿಬೇಕಂತಾರೆ ಅಂತಾದ್ರವ್ರಿ ಈ ರೀತಿಯ ಈ ದಿಲ್ ಈ ಆಟ ಅಂತ ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಬರಬರಂತ ಕೇಳ್ಕೊಂಡು ನೀವು ಸಿಗೋದಿಲ್ಲ. ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ. ಎಲ್ರಿಗೂ ಒಳ್ಳೇದಾಗ್ಲಿ. ಥ್ಯಾಂಕ್ ಯು. ಒಂದು ಪಿರಾಡು ಕುಲ್ದಿನಾಗ್ಲೇ ದಾದಂದಿಕೆ ಎಂದಿಜಿ ಪನ್ನಗಾರನ ವಾಯ್ಸ್ ಮೇಲೆ ಅದೇ. ಸರಿ ಒಂದೇ ಡೈಲಾಗನ ನಮ್ಮ ವೆಂಕಟ್ ಅರ್ಣ ಶೈಲಿಡ್ ಬಂತನ ಇಂಚ ಬಂತು ನಮ್ಮ ಒಂದೇ ಡೈಲಾಗನ ಉಚ್ಚ ವೆಂಕಟ್. ನನ್ನ ಮಗಂಡ ಮನುಷ್ಯನಿಗೆ ತಲೆಯಲ್ಲಿ ಗಾಯ ಕ್ಯಾನ್ಸರ್ ಆಗಿ ಕಡಕೊಂದಿನ ಡಾಕ್ಟರ್ ತಲೆನೇ ತೆಗಿಬೇಕಂತಾರೆ ಗೊತ್ತಾ. ಅಂತರದಲ್ಲಿ ಹೃದಯ ಇದಿಲ್ಲ ಆಟ ಅಂತ ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಪರ ಅಂತ ಕೇಳ್ಕೊಂಡು ಸಿಗೋದಿಲ್ಲ. ನನ್ನ ಮಗಂಡು ನಾನು ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗುತ್ತೆ. ಒಡನೆ ಚಪ್ಪಾಳೆ.
ಥ್ಯಾಂಕ್ ಯು ಸರ್ ಒಂದೇ ತುಳುಟು ಇಂದು ಬಂದಿತ್ತೆ ಪಿಲಿಬೈಲಿ ಯಮುನಕ್ಕಡು ಒಂದೇ ಡೈಲಾಗನ್ನ ಯಾನ್ ತುಳುಟು ಬಂದಿತ್ತೆ ನನ್ನ ಮಗನ್ ಕ್ಯಾಂಡ್ ಕ್ರಶ್ ಬ್ಯಾನ್ ಆವಡೆ ಇಜೆಂಡ ಓರಿಯನ್ಲ ದಿಪ್ಪುಜಿ ತಜಪ್ಪೆ ತೌಡ್ವೆ ನಾನು ಎಕ್ಕಡ ಅನ್ನೊಂದು ನನ್ನ ಕೂಡ್ಲ ತಂಚಿ ಬರ್ಕ ಬಹುಶಃ ಯಾರನ್ನ ಪುದರ್ ಪನ್ನಗಲೇ ನಿಗ್ಲಿಗೆ ತೆಲಿಕೆ ಬರು ಸಾಧಾರಣ 5 ನಾಟಕಲೇನು ಬರೆದು ಸರಿ ಸುಮಾರು 5 ಪಿಕ್ಚರ್ ಆಜು ಪಿಕ್ಚರ್ ಎನ್ನ ಕಲಾರಂಗದ ಇನ್ಸ್ಪಿರೇಷನ್ ಅಂತ ಪನೋಲಿ ಎನ್ನ ಮಹಾ ಗುರುಕುಲು ತಿಲ್ಕೆದ ಬುಳ್ಳಿ ದೇವದಾಸ್ ಕಾಪಿಗಾಡ್ ಅರ್ನ ಧ್ವನಿ ಅನುಕರಣ ಮನ್ಪುವೆ ಹಿಡ್ದುಂಬು ವಾ ನಾಟಕದಲ್ಲತ್ತರ್ನ ಬಹುಶಃ ನಿಗ್ಲಿನ ತಿಳಿಪವರ ಇನಿ ಉಳ್ಳಾಲಾಡು ಒಂಜಿ ಬೀಡಿ ಬ್ರಾಂಚ್ ಪಾಡಿ ಎರಡ ಆ ಬೀಡಿ ಗೊಂಪಿನ ಪುಂಜಲ್ಡ ವಾ ರೀತಿ ಪಾತೆರದು ನಮ್ಮ ತುಳುನಾಡದ ಬುಳ್ಳಿ ತಿಲಿಕೆದ ಬುಳ್ಳಿ ದೇವದಾಸ್ ಕಾಪಿಗಾಡ್ ಪೂರ್ವ ಜೈದಾನಂದ್ ಅಥವಾ ನರೇಂದ್ರ ದಾಂಡೆ ನಾನು ಪತ್ತೊಂಜಿ ನಮ್ಮ ಅಶೋಕ ವಿನಿ ಉಳ್ಳಾಲದ ಬಾರಿ ಬಾರಿ ಬರ್ಲ ಕಾರ್ಯಕ್ರಮ ಮಾರೆ ಯಾನು ಬ್ರಾಂಚ್ ದಾರಿ ಬರ್ರೆ ಮಿಸ್ ಮಲ್ತೆ ಒಂದು ತಿರ್ತೆ ಇಲ್ಲದ ಪುಷ್ಪ ಬೀಡಿ ಕಂದಲಮ್ಮೆ ಏನ್ ಮಾಡಿ ಇನ್ನು ಬುಗೆರ ಕೊಂತಲ್ ಮಾರಿ ಆಲ್ ಕೋಡೆನೆ ಛತ್ರ ಪಾಡ್ರೆ ಹೋತಾರ ಅಂದ್ ಮಾರಿ ಯಾನು ಎಡ್ಡೆ ಒಡೊಂದು ಸತ್ಯ ಪನ್ಪೇನ್ ಎಡ್ಡೆ ಒಡೊಂದು ಬ್ರಾಂಚ್ ಪಾಡ್ನಿ ಮಲ್ಲೆಜ್ಜಿ ಆಲ್ ಲಕ್ಷ್ಮೀ ಕಂದಲಮ್ಮೆ ಕುಮಾರನ ಬೊಡೆದಿ ಅಲ್ಲ ಮರ ಕಟ್ಟಿ ಅಲ್ಲ ದೇವ ಮುಕುಲ್ ಪೂರ ಹೋದು ಅವಳು ಕಾರ್ಯಕ್ರಮದ ಅವಳು ಕುಳ್ಳ ಎನ್ನ ಬೀಡಿ ಬ್ರಾಂಚ್ ಯಾಪ ಓಪನ್ ಆರೋಣ ಅವು ದೇಣ್ಣೆನೆ ಪನೋಡು ಎಡ್ಡೆಣ್ಣ ಪಟ್ಟಲೆ ತಾಟಿ ಸೊಲ್ಮೇಲೆ ಸಂದೊಂದು ಯಾಕಡೆ ಏರಡ ಪೂರ ಖರ್ಚು ತೆತ್ವಾರ ಬಂದ ತುಲೆ ಅಕಲ್ ದೇರ್ತು ಬತ್ತಲೆ ಮಾತೇರ್ಲ ಕೆಲವರು ದೇರ್ಪಾರಲ್ಲ ಪೋಡಿಗೆ ಪಿನ್ ಓಲ ಕೊನಪೇನ ದಾನ ಆ ತರ್ಬುದ ಎತ್ತೆ ಅನ್ ಇತೆ ಅವೇನು ರಡ್ಡು ಕೈಟ್ ಕುಡುಪುಲೆ ರಡ್ಡು ಕೈನ್ ಪತ್ತಲೆ ಆಯ್ತಾ ಸರಿ ಅಂಚ ರಡ್ಡು ವೈಟ್ ಪತ್ತು ಕುಡುಪುಲೆ ಆಯ್ತು ಒಳ್ಳ ವೈರಸ್ ಇತ್ತನ ಬಲಿ ಪಡಂಚ್ ಇತ್ತವೇನು ಒಪೋಸಿಟ್ ಸೈಡ್ಗೆ ಇಂಚ ರೋಲ್ ಮಲ್ಪಲೆ ಒಪೋಸಿಟ್ ಸೈಡ್ಗೆ ಗೊತ್ತಾಂಡೆ ಅಂಜತ್ತು ಪನ್ಪೆ ಒಪೋಸಿಟ್ ಸೈಡ್ ಅಂದ ದಿನೇಶ್ ಅಣ್ಣ ಬಹುಶಃ ನನ್ನ ದುಂಬುಗು ನೆಗ್ಲಿನ ಬಂಜರ ತೆಲಿಪಾರೊಲ್ಲೇರು ಎಂಗಲ ಮೋಕೆದ ದಿನೇಶ್ ಅಣ್ಣೆ ಅಂಜನೆ ದಿನೇಶ್ ರೈ ಕಡಬ ಪ್ರಜ್ವಲ್ ಅಣ್ಣೆ ಬಂಜರ ತೆಲಿಪಾರೊಲ್ಲೆ ಏರ್ ಪೂರ ಅಂಚೆ ರೊಟೇಟ್ ಮನ್ಪಲೆ ಮಾತೆರ್ಲ ರೊಟೇಟ್ ಮಲ್ತದ್ದು ಆಯ್ತ ಸೆಂಟರ್ ಗೊಂಜಿ ಗಂಟು ಬಾಡ್ಲೆ ಪನ್ಪ ಅವು ಎಂಕ ಬಂಗಾಪುಂಡು ಯಾನ್ ಪುಗೆಲ್ಡು ವಾಡಿ ನಿಗಲ್ ವಾಡೊಚ್ಚಿ ನಿಗಲ ಬಂಡೆನ ಪುಗೆಲ್ಡು ವಾಡ್ರಿ ಈತೆ ನಿಕಲ್ಲ ಕೈಟ್ ಏತ್ ತಾಕತ್ತುಂಡು ಆತು ಟೈಟ್ ಮನ್ಪುಲೆ ಕೈಟ್ ಏತ್ ನಿಕಲ್ಲ ತಾಕತ್ತುಂಡು ರಟ್ಟೆಡಿ ಏತು ತಾಕತ್ತುಂಡು ಆತು ಟೈಟ್ ಮನ್ಪುಲೆ ವಿಷಯ ಪನ್ಪೆ ಇಂಚನೆ ತಿರ್ಗಂದುಕುಲ ಐತೆ ನಡುಟ್ಟು ಒಂಜಿ ಗಂಟು ಬಾಡ್ಲಿ ಟೈಟ್ ಮನ್ಪುಲೆ ರೈಟ್ ಎಸ್ ಆ ಗಂಟನ ಲೆಫ್ಟ್ ಹ್ಯಾಂಡ್ ಮುಷ್ಟಿ ಹಿಡಿದು ಎತ್ತಿಲೆ ತೋಚರ ಬಲ್ಲೆ ಅವು ಖಾಲಿ ಅಂಚತ್ತು ಪುಂಡಿ ಬತ್ತದ ಇಂಚ ಆ ತುದಿ ಈ ತುದಿ ತೋಜೋಡು ಆಯ್ತಾ ಕೊಡಿ ರಡ್ಡು ಮೇಟ್ಲ ತೋಜೋಡು ದಯಮಲ್ತದ ಇಂಚ ತೆರ್ತು ಬತ್ತಲೆ ಮಾತೆರ್ಲ ಅವೇನು ದತ್ತ ಕೈಟು ಬತ್ತಲೆ ಬಲತ್ತ ಕೈಟ್ ಹತ್ತು ದತ್ತ ಕೈಟ್ ಎಡತ್ತ ಕೈ ಬನ್ಪದೆ ದತ್ತ ಕೈಟ್ ತೋಜರ ಬಲ್ಲೆ ದಯಮಲ್ತದ ಏರ್ಪೂರ ಅಂಚ ಮಲ್ತಾರೆ ದಯಮಲ್ತದ ತೆರ್ತು ಬತ್ತಲೆ ಒಂದೊಂದು ಮ್ಯಾಜಿಕ್ ಟ್ರಿಕ್ ನಮ್ಮ ಬಹುಶಃ ಮ್ಯಾಜಿಷಿಯನ್ ನಕಲು ಮ್ಯಾಜಿಕ್ ಮಲ್ಪೇರು ವಿನಃ ಆ ಮ್ಯಾಜಿಕ್ ಟ್ರಿಕ್ಕನ್ನು ಪಂಡದು ಕೊರ್ಪುಜೇರು ನೆಕಲ್ 100% ಆದ ನಿಕಲ್ ತೆಲಿಪುವರು ಐಡು ತುಂಬ ಏರ್ಪೂರ ದೇರ್ತು ಬಲ್ತದ ದಯಮಲ್ತದ ಅಂಚನೆ ಬತ್ತಲೆ ಐಡು ತುಂಬ ಏನಂಚಿನ ಒಂಜಿ ಎಲ್ಲಿಯ ಕಲಾವಿದನ ಮುಲ್ಲೆ ಬಿಡಾದ ನೆಕ್ಲೆಗೆ ತೆಲಿಪರೆ ಅವಕಾಶ ಮಲ್ತು ಕೊರ್ನೆ ಅಂಚನೆ ಎನ್ನ ಮೋಕೆದ ಗುರುಕುಲು ದಯಾನಂದ್ ಕತ್ತಲ್ ಸರ್ ಅಂಚನೆ ಎನ್ನ ಸನ್ಮಿತ್ರೆ ಅಂಚನೆ ಏನಂಚನೆ ನರೇಂದ್ರ ಕೆರೆಗಡ್ ಅಂಚನೆ ಈ ಸಮಿತದ ಮಾತ ಪದಾಧಿಕಾರಿಗಳು ಸೊಲ್ಮೇಲೆ ಸಂದೊಂದು ಅಂಚನೆ ಮಾಧ್ಯಮ ಮಿತ್ರರೆಗಳ ಸೊಲ್ಮೇಲೆ ಸಂದೊಂದು ಈತ ಮ್ಯಾಜಿಕ್ ಮಲ್ತ್ರ ಪನ್ಪೆ ಐದು ಮುಂಜಿ ಪ್ರಶ್ನೆಗೆ ಏನ್ವೆ ಓವೇ ಕಾರಣಗಲ್ಲ ನಿಕಲ್ಲ ರೈಟ್ ಹ್ಯಾಂಡ್ ಯೂಸ್ ಮಲ್ಪಂದ ಗಂಟೆಗೆ ಇದುರುಂಡೆ ಆನ್ಸರ್ ಮನ್ಪಲೆ ಉತ್ತರ ಕೊರ್ಲೆ ಓವೇ ಕಾರಣಗಲ್ಲ ನಿಕಲ್ಲ ರೈಟ್ ಹ್ಯಾಂಡ್ ಯೂಸ್ ಮಲ್ಪಂದ ಗಂಟೆಗೆ ಇದುರುಂಡೆ ಸಾಧ್ಯನೇ ಜತೆ ಇತ್ತೆ ಮ್ಯಾಜಿಕ್ ಮಂತ್ರ ಪನ್ಪೆ ತೆರ್ತು ಬತ್ತಲೆ ಕುಡರಕ್ಕೆ ಏನು వచ్చి ರೆಡಿ ಇನ್ 3 2 1 ಆ ಗಂಟನ್ನು ಕೊಂದು ಇಲ್ಲಿ ಅಡಗಿಚ್ಚಾಲಿ ಸುಲ್ಮೇಲು ಥ್ಯಾಂಕ್ ಯು ಸೋ ಮಚ್